ಮೂಡು ಬರ್ಕೊಂಡ್ಲಿ ದೀಪಕ್ ಶೆಟ್ರು ಇದ್ದಾರೆ ಅಂತೇಳಿ ದೀಪಕ್ ನಮ್ಮ ಅಮೀಬಾ ಆಲು ಪರೋಟ ಅಮೀಬಾ ಒಂದು ಸಾರ್ಧಕ ಪಲ್ಲೆ ಎಂಚಿಗಿರ ಎಕ್ಸ್ಪೀರಿಯನ್ಸ್ ಎಂಚಿರ್ತಾನೆ ಬೆಂಗಳೂರು ವಿಧಾನಸಭೆ ಸಿದ್ದರಾಮಯ್ಯಗಿರ ಆರು ಬಾರಿ ಮೋಕೆ ತಿದ್ದಳ ಅಲ್ಲ ನೀ ಧನು ಮಾಮ ಆಗಲಿ ರೇಂಗ್ ಕೊಡ್ಬಾಡ ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ವ್ಲಾಗ್ ಏನ್ ಚಲೋ ಮಾತಿರಲ್ಲ ಸೊ ಗಾಯ್ಸ್ ಇನಿ ನಮ್ಮ ಅಪೂರ್ವ ಮೇಡಮ್ ನಮಕ್ ಆಲು ಪರೋಟ ಮಲ್ಪಕ್ಕೆ ತರ್ತೀರಿ ಬಾರಿ ಸಮಯ ಬಕ್ಕ ಏನು ಕಿಶನ್ ಡೊಂಜಿ ವ್ಲಾಗ್ ಮಾಡ್ಕೊಂಡ್ಲೆ ನಮ್ಮ ಫುಡ್ ವ್ಲಾಗ್ ಮಾತೆಲ್ಲ ಮಾಡಿ ಹೊಂದಿರ್ತೇವೆ ಫುಡ್ ವ್ಲಾಗ್ ಮಲ್ಪಲೆ ಅಂತ ಮಾತಿರಲ್ಲ ತಿಕ್ಕಲ ಜನ ಸೊ ಅಂಚೈತೆ ನಮ್ಮ ಸ್ಟಾರ್ಟಿಂಗ್ ಏನಿ ಹಂಗಲ್ಲ ನಮ್ಮ ಫುಡ್ ವ್ಲಾಗ್ ಹಿಡಿದು ಅದೇ ಗೈಸ್ ಆಲ್ರೆಡಿ ನಮ್ಮ ಆಲು ಪರೋಟ ಬೋಡಿತ್ತಿನ ಮಸಾಲ ಮಲ್ದೇರಿ ಸ್ಟಫಿಂಗ್ ಅದು ಇಂಚಿಡು ಆಲು ಪರೋಟ ಪಾಡ್ದೇರಿ ತಾನಿ ಬೇಗ ಪಾಡ್ನಿ ನಮ್ಮಂಜಿ ಮಲ್ಪೊಂಡು ಒಂಥರ ಅಜ್ಜ ಸೊ ಗಾಯ್ಸ್ ಹಿಂಗೆ ಒಂಚೂರು ಏನನ್ಪೇರು ನಮಗೆ ಹಿಂಗೆ ಜೋರು ಬಡ ಒಂದಿತ್ತು ಕದಂಡೆ ಅಂಚಲ ಅಪರಪ ಮಲ್ಪರ ಬನ್ನಿ ಅಂಚಾಲ ಮಲ್ಪರ ಸುಲ ಆಯಿತು ಗಾಯ್ಸ್ ಅಪೂರ್ವ ಕಾರ್ ಬೇನೆ ಅಲ್ಲಿ ಇತ್ತೆ ಕಾರ್ ಇಂಚ ಮುಟ್ಟುಪಾಡದು ಇತ್ತು ಲೈಟಲ್ಲಿ ಅಲ್ಲಿ ಅಪೂರ್ವ ಇತ್ತೆ ಏನನ್ಪೇರು ಈಗ ಸಾಕ್ ಲೆಗ್ ಸಾಕ್ ಪಾಡ್ನ ಒಂಜಿ ಟೈಮ್ ಬತ್ತನ್ ಗಾಯ್ಸ್ ದಬನ್ನ ಅಪೂರ್ವಾಗ ಏನನ್ಪಿನ ಈಗ ವೆರಿಕೋಸ್ ವೆಯ್ನ್ ಅಪೂರ್ವಾಗ ವೆರಿಕೋಸ್ ವೆಯ್ನ್ ಉಂಡು ಅಲ್ಲ ಅಮ್ಮೇರಡ್ದು ಬೈದಿನ ಅಲ್ಲ ಬಪ್ಪಾಗಿತ್ತು ನಂಚ ಅಲೆಗ್ಲ ಬೈದು ನಿತ್ತೆ ಮರ ನಿಂಚು ಬುಲ್ತೊಂತೋಲಿ ಹೆಂಗೆ ತೀರುಜಿ ನಾಂಡೆ ಟೈಮ್ ಮುಗಿಂಡು ಅಲ್ಲಿಗೆ ಅಲ್ಲ ಗಮ್ಮತ್ತುಂಡು ಅಲ್ಲಿಗೆ ದಲ್ಲ ಆಪಿ ನಡಿದ್ದು ಮಂಡೆ ಜಾಸ್ತಿ ಬನ್ನ ಯಾನ್ ಅಲ್ಲಿ ದಲ್ಲ ಆಂಡೆ ಹಾಕೊಂಡು ಮದ್ಮೆ ಹಾಪಂದಲ್ಲಿ ಬಾರಿ ಟೆನ್ಷನ್ ಇತ್ತು ಅಲ್ಲಿ ಅಲ್ಲ ಜೋಕುಳು ಅನಿಪಿನಲ್ಲ ಮಗ ಆನೆಗಲೆ ಬೊರ್ಚಿವಾಗ ಕೂಡ ಜಪ್ಪೆ ಅಂದೆ ಸೊ ಗಾಯ್ಸ್ ಕೂಡ ಗುಡ್ ನ್ಯೂಸ್ ಉಂಟು ದಿಗಲಿಗೆ ದಾದ ಗುಡ್ ನ್ಯೂಸ್ ದಿಗಲ ತಜಪಾಯ್ತುಲೆ ನಮ್ಮೆಲ್ಲ ಏರು ಬೈದಿರ್ತುಲೆ ಇನಿ ಅದೇ ಗಾಯ್ಸ್ ನಮ್ಮ ದೀಪಕ್ ಶೆಟ್ಟಿ ವೈದ್ಯರು ಅಂತೇಳಿ ದೀಪಕ್ ಅಲೆ ಹಾಯ್ ಗಾಯ್ಸ್ ಇಂಚಲ್ಲರು ಮಾತಿರ್ಲ ಬಾರಿ ಮಿಸ್ ಮಾಡ್ತಂತೀರ ನಮ್ಮ ದೀಪಕ್ ಶೆಟ್ಟಿ ಇವಾಗ ಅಮ್ಮನ ದಾದನ್ಪ ದೀಪಕ್ ಶೆಟ್ಟಿ ನೀನ್ ಈ ತರ ಅಂತ ಬಿಕ್ಕಳ್ತಾ ಇದ್ರೆ ನನಗೆ ತಿಕ್ಕಿ ಹಿಡಿಯುತ್ತೆ ದಾದಾ ಮದುವೆ ದಾದಾ ಗೊತ್ತು ಏತ ಮಿಸ್ ಮಾಡ್ತಾನೆ ಇದಲ್ಲ ಹೆಂಗಲೇನೆ ದುಮ್ಮದ ಲಾಗಡು ಮಸ್ತ್ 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 ಅವೇನ ಫಸ್ಟ್ ಲಾಗ್ ಅದ ಫಸ್ಟ್ ಲಾಗ್ ಸೆಕೆಂಡ್ ಲಾಗ ಕಾಣ ಮಲ್ತು ಕೊಡ್ತೀನಿ ಏನು ಚಾ ಗೊತ್ತಾಣತ ಅಂದಮ್ಮೆ ಬರ್ತಿದ್ದಾನೆ ಸುಲೆ ಗಾಯ್ಸ್ ಒಂಜಿ ಯಾನಂಜಿ ಪಾಪ ಬೆಂಗ್ಳೂರು ಬತ್ತೇರು ದೂರ ಹೊಡ್ದು ಒಂಜಿ ಆಗಲಿ ಚಾ ಬಂದು ಲಾಯ್ಕ್ ಮಲ್ತು ಏಲಕ್ಕಿ ಲವಂಗ ಪ್ರಪಾರ ಚಾ ಮಲ್ತು ಕೊಡ್ತೇನೆ ಅಂಡ ಪರ್ತಜೀರು ಮೂರು ಮಂಡೆ ಬಂದವ ಇಂಜ ಅದೇ ಅದ್ರ ಲಾಕದ ಚಲ್ ಗಾಯ್ಸ್ ಯಾನ್ ಲಾಕದಾಗ ಚಾ ಪ್ರಮಾಲ್ತು ಕೊರ್ನಿ ಆಲ ಬುರೋನಿತ್ತವರು ಅಲ್ಲ ಗಾಯ್ಸ್ ನಮ್ಮ ಫಸ್ಟ್ ಪರೋಟ ಇನ್ನಿತ ಫಸ್ಟ್ ಪರೋಟ ಅಲ್ಲ ಇಂಚ ಮೂಡ್ದು ಬೈದನ್ ತುಲೆ ಗಾಯ್ಸ್ ಇಂಚ ಮೂಡು ಬೈದು ಮೂಡ್ದು ಬೈದಿನಿ ಏನ ಬರ್ಸಲ್ಲ ಅಂಚ ಗಾಯ್ಸ್ ನಮ್ಮ ಅಪೂರ್ವಾಗ ಬಾರಿ ಎಕ್ಸ್ಪೀರಿಯನ್ಸ್ ಉಂಟು ಇಂಚ ಬರಲ್ಲ ಇಂಚ ತಿರ್ಗೋಲ್ದಿಲ್ಲ ಕೈ ಏತೋ ಎಕ್ಸ್ಪೀರಿಯನ್ಸ್ ಇದೆ ಗಂಟು ಬರೋ ಇದೆನ್ ಕಟೋನಿ ಬೊಕ್ಕ ಪೂರಲ ಎಕ್ಸ್ಪೀರಿಯನ್ಸ್ ಇದು ನಕುತ್ತ ಜತು ಅಂತ ಲೋ ಮಾಡ್ದೆ ಅವು ಬನ್ ಯಾತಿ ಇತ್ತಲ ಜಪ್ಪುಲು ಅದಲ್ಲ ಲಕ್ಕುನಿ ಆನೆ ಬೇಗ ಗೊತ್ತಾನತ್ತ ಗಾಯ್ಸ್ ಇತ್ತೆಲ್ಲ ಜಪ್ಪುನ ಲೇಟ್ ಮುಟ್ಟನೆ ಇಲ್ಲ ಲಕ್ಕುನ್ ಬೇಗ ಯಾನೆ ಎಂಚತನ ಬರ್ಲೆ ಈ ಕಣ್ಣಲ್ಲಿ ಇನ್ನೀ ಏನೇನ್ ನೋಡ್ಬೇಕೋ ಕಾಣೆ ತುಲೆ ಗಾಯ್ಸ್ ವಾವ ನಮ್ಮನಿ ಮೂಡು ಬರ್ಕೊಂಡ್ಲಿ ಇರ್ರ ಬಾಯ್ ಉಂಡತ ತುಲೆ ಅಲ್ಪ ಪ್ಯಾಚ್ ವರ್ಕ್ ಆತಿಂದ್ರಿ ದೇ ಎಡ್ಡ ಆದಿತ್ತಂಡೆ ಇವಾ ಬಾಯ್ ಪಂಡರ ಪೂರ ಲಗಾಡಿ ಗಾಯ್ಸ್ ಎರ್ರಿಗ್ಲೈತೆ ಎಂಕುಲು ಇತ್ತೆ ಪಂಡಡ ಎಂಕರಿಗೆ ವೆರಿಕೋಸ್ ವೇನಾಡ ಅದಕ್ಕೆ ಒಂಚೂರು ಕರುಣೆ ಬರ್ಕೊಂಡು ತಂಡಿ
ಪನ್ಪೇರ್ ಶಹೀದ್ ಪಕ್ಕ ಇಂಚಾಂಡ ಅಂಚ ಇಂಚ ಅಂತಿರತಿ ಎನ್ನ ಪಪ್ಪ ಬಂತಿರ ಡೈಲಾಗ್ ಮೇರಡ ಫೋನಾಗ ರಂಡಿ ಎನ್ನ ಪಪ್ಪನ ಡೈಲಾಗ್ ಇತ್ತು ಬರ್ಪುನು ಆರ್ ಪಂಚಿ ನೀತಿ ಗೊತ್ತಾಂಡ ಅಮ್ಮೇರ್ನ ಗೊತ್ತಾಂಡ ಅಂದು ಅರೆಗ್ಲ ವೆರಿ ಕೋಸ ಏನುಂಡು ಮಸ್ತ್ ಬೇರೆ ಜೆನೆಟಿಕ್ಸ್ ಬರ್ಕಿಂಗೆ ಅಲ್ಲಿ ಗೊತ್ತಾಡ ಇಂಚ ಬೇನೆ ಆಯ್ತಾ ಬಗ್ಗೆ ಜಿಮ್ ನನಗೆ ಗೊತ್ತಿದ್ದು ಇತ್ತ ಗೊತ್ತಾಡ ನನಗೆ ಇಂಚ ಬೇನೆ ಅಂದು ಅದ ಪುರ ಅಗಲಗಲ ಬಾಡಿ ಡಾಪಿನ ಅಗಲಗಲ ಗೊತ್ತಾಣ ಈಗ ಕೋಣೆ ಮಕ್ಕಳ ಅಂತಂದ್ರೆ ಗೊತ್ತಾಣ ಏದ ಮಕ್ಕಳಲ್ಲ ಗೈಸ್ ಯಾಂದ ಮಕ್ಕಳ ಮಂದಿ ಮನ್ ಪೆಲೆಗೆ ಅಲ್ಲಿ ಬಾರಿ ಬುಲ್ ತೊಂತೋಲು ಇಂಕ ಆಪುಜಿ ಎನ್ನ ಕಾರ್ ಸೇರ್ಪುಣ ಎನ್ನ ಕೈ ಸೇರ್ಪುಣ ಅಂಚ ಇಂಚ ಅಂದು ಮಸಾಜ್ ಮಲ್ದೇನು ಅವಿಷ ಬೇತೆ ಅಂಡ ಯಾರಲ್ಲೇ ಬಂದಿತ್ತೆ ಎಡ್ಡೆ ನನ್ನ ಅಂಚಿನ ನಿಕ್ ದೇವ ನೋಡ ಹಾಲು ದಿನ ಒಂಜಿ ಗ್ಲಾಸ್ ನೀರ್ಲ ಬರ್ಪುಜೋರು ಕೆಲವರ ಹಾಲು ನೀರೇ ಬರ್ಪುಜೋರು ಒಂಜಿ ಲೋಟ ನೀರ್ಲ ಬರ್ಪುಜೋರು ಅಲ್ಲಿ ಕೆಲವರ ಅಂಚಲಿ ಚರ್ಬಿ ಜೋರುಂಡು ನೀರು ಬರ್ಪುಜೋರು ಐಕ್ಯ ಮನ್ಪಿನಿ ಎಡ್ಡೆ ಅಂಚಿನ ಒಟ್ಟು ನಿಕ್ ಆನನೆ ಗೊತ್ತಾಪಿನಿ ಬೇಡ ನಿಕ್ ದಾದ ಬಾಡ್ದ ಹಾಲು ಗರಂ ಮಸಾಲ ಚಿಲ್ಲಿ ಪೌಡರ್ ಎಲ್ಲೋ ಪೌಡರ್ ಜೀರಾ ಆಯಿಲ್ ಬೆಚ್ಚಲ್ದು ಜೀರಾ ಪಾಡ್ದು ಈರುಳ್ಳಿ ಪಾಡ್ದು ಸ್ವಲ್ಪ ಚಿಲ್ಲಿ ಪೌಡರ್ಲ ಗರಂ ಮಸಾಲ ಪೌಡರ್ಲ ಪಾಡ್ದು ಅವಾಯ್ ಬೊಕ್ಕ ಇದನ್ನು ಪಾಡ್ದು ಮಿಕ್ಸ್ ಮಾಡ್ಕೊಂಡು ಬೊಕ್ಕ ಮಿಕ್ಸ್ ಕೊರಿಯಂಡರ್ ಪಾಡ್ದು ಓಕೆ ಗೈಸ್ ಆತೆ ನಿಮಗೆ ಆಯ್ತಾ ಕಂಪ್ಲೀಟ್ ಬೋರ್ಡ್ ವಿಡಿಯೋ ಬೋರ್ಡ್ ಅಂಡ್ ಕಮೆಂಟ್ ಮಲ್ಪಲೆ ನಿಮಗೆ ಕಂಪ್ಲೀಟ್ ವಿಡಿಯೋ ಬೋರ್ಡ್ ಆಯ್ತಾ ಅಂತ ಹಂಡು ಅದಕ್ಕೆ ನಾನು ಕಂಪ್ಲೀಟ್ ವಿಡಿಯೋ ಅಂತ ಮಾಡ್ಬೇಕು ಇಲ್ಲ ಗೈಸ್ ಯಾನ್ ಮಲ್ದಂಡ ಕರೆಕ್ಟ್ ಆತಂದದಲ್ಲಿ ಅಲ್ಪ ಅಲ್ಪ ಕೆತ್ತಲಾಕದಂಡು ವೈಕೆ ಅವು ಚಪಾತಿಯಾ ಯಾ ಮಲ್ದಿನ ತೂತಾನೆ ಏನ್ ಚಾಪಣೊಂದು ತಿಲೆ ಗೈಸ್ ನಮ್ಮ ಅಮೀಬಾ ಆಲು ಪರಾಟದಲ್ಲಿ ಅಮೀಬಾ ಒಂದು ವಾವಾ ನಮ್ಮಿಂದ ಶೇಪ್ ಅಪೂರ ನಮ್ಮ ಮಲ್ಪ ಹಾಲು ತುಲೆ ಗೈಸ್ ವಾವಾ ನಮ್ಮಿಂದ ನಮ್ಮ ಶೇಪ್ದ ಆಲು ಪರಾಟ ಮಲ್ದಿನ ತುಲೆ ಗೈಸ್ ಮಲ್ದಿನ ಮಲು ಒಂಚೂರು ಅಲ್ಪ ಅಲ್ಪ ಪ್ಯಾಚ್ ವರ್ಕ್ ಮೂಡುದುಂಡು ನಮ್ಮ ಇತ್ತದ ರೋಡ್ ಅಕ್ಕ ಅಲ್ಪ ಅಲ್ಪ ಹೊಸ ಡಾಮರ ಅಂಡಲ್ಲ ಅಲ್ಪ ಅಲ್ಪ ಪ್ಯಾಚ್ ವರ್ಕ್ ಮೂಡುಂಡು ದೋಸೆ ಅವು ಯಾನೇ ಮಲ್ಪೊಡಿ ಯಾ ಮಲ್ತನ ಮಾತ್ರ ಸಮಾಪಿ ಫುಲ್ ಸೆಟ್ ಮಲ್ಪೊಡಿ ಅದ ಮಾತ್ರ ಕರೆಕ್ಟ್ ಬರ್ಪೀನಿ ಅವ ಅರ್ಧ ಮಲ್ತನ ಆಪುಜಿ ಯಾನು ಮಲ್ದ ಜನ ಇಜ್ಜಿ ಮಲ್ದ ಜನ ಇಂಗ್ಲು ಗೊತ್ತು ಹಾಲು ಪರೋಟ ಮಲ್ದ ಜನ ಬೇತೆ ಬರ ಮಲ್ದೆ ಚಪಾತಿ ಮಲ್ದೆ ಫುಲ್ ಸೆಟ್ಟೆ ಈಪನ ಮಲ್ಜಿ ನೀ ಈಪನ ಮಲ್ದ ಜನ ಮಲ್ದ ಜನ ಇಜ್ಜಿ ಎನ್ನ ಅಟಿಲ್ದ ಬಗ್ಗೆ ನಪ್ಪಡೆಗೆ ಗೊತ್ತಾಳ ಎಂಚ ಮಲ್ಪೆ ಅಂದೆ ಅಂತ ತಿಂತಿದ್ದಿ ನೀರೇ ಅಟಿಲ್ಲ ಅನ್ಕೊಂಡು ಒಂದು ಊರ್ತಿತ್ತನಂದ ಮಲೇಜಿ ನೀರ್ ಅಟಿಲ್ಲ ಏನು ಅಟಿಲ್ಲ ಏನೇನು ಮಲ್ಪಲಿ ಏನಂದದ್ದು ಏನು ಹೆಚ್ಚಿನ ಇಡು ಮಲ್ಪೋಡು ಓಕೆ ಚಾಲೆಂಜ್ ಆಕ್ಸೆಪ್ಟೆಡ್ ಗೈಸ್ ಯಾ ಮಲ್ಪೆ ನಟಿಲ್ದಲ್ಲಿ ಅಲೆ ಗೈಸ್ ನಮ್ಮ ಚಾ ರೆಡಿ ಆಂಡ್ ಅಲ್ಲ ಇಂಚಿಡ ಅಲ್ಲ ಅದನ್ನ ನಾವೊಂದೇ ಉಂಟು ಅನ್ ಭಯಂಕರ ಸ್ಪೀಡ್ ಆತೆ ಎಂಚ ಇನಿ ಅಗುಲು ನಮಗಿನಿ ಗೆಸ್ಟ್ ನಗುಲು ಬನ ಬಿಂದೆ ಇರತ್ತ ಅಂಚಾಗಲೆಗೆ ಎಂಕುಲೆ ನೀ ಪುರ ಮಲ್ತು ರೆಡಿ ಮಲ್ತು ಕೊರ್ನಿ ಬರೀ ಗಾಯ್ಸ್ ನಮ್ಮಿತ್ತ ಚಾ ಬರ್ಕಾ ಬರ್ದೆ ಅರೆ ಗಾಯ್ಸ್ ನಮ್ಮಿತ್ತ ಚಾ ಬರ್ಕಾ ನೀ ಬಾರಿ ಸಮಯ ಬಕ್ಕ ಎಂಕಲು ಒಟ್ಟು ಕುದೊಂದು ಚಾ ಬರೋದಿಲ್ಲ ಎಂಕಲ್ಲ ಮೇಯ್ನ್ ಅತಿಥಿ ನನ್ನ ಬೇಜರು ಸಭೆಗೆ ನಮ್ಮ ಶಾರದಾ ಶೆಟ್ರ್ ಬರೀ ಗಾಯ್ಸ್ ನಮ್ಮಿತ್ತ ನಮ್ಮ ಶಾರದಕ್ಕರ ಎಕ್ಸ್ಪೀರಿಯನ್ಸ್ ಹೆಂಚೆತ್ತನದಕ್ಕೆ ಏನಕ್ಕ ಬ್ಯಾಂಗ್ಳೂರ್ದ ಶಾರದಕ್ಕ ಪಲ್ಲೆ ಹೆಂಚಾಗಿರ ಎಕ್ಸ್ಪೀರಿಯನ್ಸ್ ಹೆಂಚೆತ್ತನ ಬ್ಯಾಂಗ್ಳೂರು ಲಾಗಿತ್ತು ನಾನು ಅಂಚ ಬಂಡ ನಮ್ಮ ವೀಕ್ಷಕ ಇರುವಂತ ಇಂಟ್ರೆಸ್ಟಿಂಗ್ ನೋಡು ಒಡೆ ಬರ್ತಿರ್ಗ್ಯಾರಮ್ಮ ದೀಪಕ್ ಶೆಟ್ಟಿ ಬಲ್ಲಿ ಒಡೆ ಬರ್ತಿರ್ಗ್ಯಾರ ನೀವು ಒಣ ಸಂಚೇತ್ರಮ್ಮ ಗಾಯ್ಸ್ ಮೇರೆ ಮೇಘನ ಹೋಟೆಲ್ ಹೋಯ್ತು ಲಾಸ್ಟ್ ಟೈಮ್ ಹೆಂಗ್ ಹೋಯ್ತದೆ ಅಡೆಗೆ ಮೇರೆ ಬಿರಿಯಾನಿ ತಿಂದು ಜಾಲೆಡ್ ಅಂದ ಬಕ ಮ್ಯಾಂಗೋ ಶಿವರ್ ಪಾದಿಂಗದ ಮೇಘ ನೋಡು ಬಕ್ಕ ಒಳ್ಳೆ ಖಾರ ಬರ ಆಪುಜಿರ ಪೋಪಿನಿ ಬಕ್ಕ ಒಡೆ ಬರ ಪೋಯಾರಮ್ಮ ಬೆಂಗಳೂರು ವಿಧಾನಸಭೆ ಸಿದ್ದರಾಮಯ್ಯ ಕಬ್ಬನ್ ಪಾರ್ಕ್ ಎಂತ ಕಬ್ಬನ್ ಪಾರ್ಕ್ ರಿಬ್ಬನ್ ಹೋಲು ಆರೋ ಸಿಂಕ್ ಮಲ್ತಿ ನೋಡಿ ಭಯಂಕರ ಹಾ ಮಗೋಡೆ ಬಾರ
ఇస్కాన్ పోయా ఇస్కాన్ బకా బొక్క ఒకని దేవస్థానం మన విధానసౌధ పోయిన కిలోగడ్డ ఎవరు పోతారత శృంగేరి అలే గాయ శృంಗೇರಿ ಆವಲಿ ಬಾರಿ ಬೆಂಗಳೂರು ಹೊಡ್ತು ಶೃಂಗೇರಿ ಹೋದ್ ಕೂಡ ಬೆಂಗಳೂರು ಹೋಗ್ತೀನಿ ಅವಲಿ ಯಾರು ಬನಶಂಕರಿ ಬನಶಂಕರಿ ಯಾರು ಮುರುಡೇಶ್ವರ ಒಬ್ಬರ ಎಲ್ಲೆಲ್ಲಿ ಅಂಡ್ ಅಮ್ಮನ ಒಂಜಿ 20 ದಿನದ ಜರ್ನಿ 22 ದಿನದ ಬಾರಿ ಒಂಜಿ ಗಟ್ಟಿಡು ಬೆಂಗಳೂರು ಕುದೊಂದು ಬೆಂಗಳೂರದ ವಿಧಾನಸೌಧ ಬೋದು ಬತ್ತೀರಮ್ಮ ಯಾನೆ ಪೋತುಜಿ ಮಾರ ಇದ ಮುಟ್ಟ ಅಂದು ಮಾರಿ ನಾನು ಎಷ್ಟು ಸಲ ಬೆಂಗಳೂರು ಪೋಯೆ ಅಂತ ಕಮ್ಮನ್ ಬರ ಕೊಡಿ ನನ್ನ ಪೋಬಿ ಮದ್ಮೆ ಬಕ್ಕವರ ಮದ್ಮೆ ಆಡ್ದು ಮಾಡೊಂಜಂದ ಪೋದುಂಜಿ ಕುದೊಂದು ಫ್ರೆಶ್ ಗಾಳಿ ಬರೋದು ಒಂಜಿ ಗೆದೊಂದು ಏರು ಕಳನೆ ಬುರಿಜಿ ಜೋಕುಲು ಮತ ಎಂಚ ಕುದೊಂದು ಪಿಕ್ನಿಕ್ ಬತ್ತ ಅಂದ ಒಂಜಿ ಎಂಚಿನ ಮೂಜಕ್ಕರ ಜಾಗುಂಡಿ ಗೇಟ್ ಅಂದ ಮೂದಗಡೆ ಎತ್ತನ ಕಂಡ ಮೂಜಕ್ಕರ ಮೂದಗಡೆ ಎತ್ತನ ಪೊಲ್ತಗಂತ ಜರೆ ಪೊಲ್ತಗಂತ ಮೇಲೆ ಪೊಲ್ತ ಬಾಡ್ದಿರಲ್ಲ ಯಾರೋ ಬರೋ ನಿಂಗೆ ಗುದಾಯಿಗೆ ನಾನು ಕೈಯಕ್ಕೆ ಅಂಚ ಬಡ್ಚಿನ ಬಡ್ಡಿ ಅದೇ ಅಂಚ ಗಾಯ್ಸ್ ಅಪ್ಪೆ ಒಂಜಿ ಬಾರಿ ಜಾಗ ತಿರುಗಿರಿ ಯಾನೆ ಹತ್ತು ಜಾಗ ತಿರುಗಿದ್ದು ಜಾನೆ ಅಪ್ಪೆ ಹತ್ತು ಜಾಗ ತಿರುಗಿರಿ ಗಾಯ್ಸ್ ಅಪ್ಪೆ ನಾನು ತಿರುಗು ಈ ಬಾರಿ ಮಲ್ಲೆ ಆತಿನತ ಅದ ಮುಡ ನಿಂಗೆ ಜೋಕುಲು ಜಿಂಜಿನ ನಾನು ಈಗ ನಿಮ್ಮ ಬಿಡ್ದು ಒಳ್ಳೆ ತಿರುಗಾರ ಹೋತೇನೆ ನಾನು ಇಂಕಲೆ ಬಿಡ್ದಮ್ಮ ಹೋತಿ ನೋಡಿ ಒಂಜಿ ಕಡೆಗೆ ಕಂಡೋಗು ಬೆನ್ರೆ ನನ್ನ ಬೇತೆ ಕತ್ ನಟ್ಟಿ ನಡ್ರೆ ಕೈ ಕೊಯ್ಯರೆ ಅಂತ ಬರ ಪೋಂತಿನಾರಮ್ಮ ಆರೆಗ್ ಆಕ್ಚುಲಿ ಒಡೆಲ್ಲ ಪೋರೈತಿ ಆರುಗ್ ಬಾರಿ ಮೋಕೆ ತಿದ್ದಡ ತೂಯಿ ಕೂಡ್ಲೆ ಅತ್ಯಾ ತಿದ್ದಾನ್ ತೂಯಿ ಕೂಡ್ಲೆ ಎಂಚ ಪೋದ್ರ ಹೋದನ ಕಾಣ ಲಕ್ಕದು ಎನ್ನ ಗಾಡಿದ್ನಲ್ಲ ಕೈದಾರ ತಂದಲ್ಲು ಕುದುರೆ ಇಟ್ಟಪ್ಪ ಬರ್ತಿನಿಕ್ ಸೊ ಗಾಯ್ಸ್ ಹೆಂಗಿರುತ್ತೆ ಅಂಗನವಾಡಿ ಬಿದರ್ದ ಅಂಗನವಾಡಿ ಇದೆ ಬಂದಾಗ ಜೋಕುಲೆಗ್ ವಿಟಮಿನ್ ದ ಡ್ರಾಪ್ಸ್ ಪಾಡ್ವೇರಿಗೆ ಅಂಚ ಅಂಗನವಾಡಿಗೆ ನಿಂತೆ ಅಂಕಲು ಬಿದರ್ದ ನಮ್ಮೆಲ್ಲಾಗಿ ನಂಜಿ ಕುಡಂಜಿಗೆ ಎಷ್ಟು ಬೇಯ್ತೀರಲ್ಲಿ ನಮ್ಮ ಧನುಷ್ ನಮ್ಮ ಕೆಪಿ ಕೀರ್ತಿ ಫ್ಯಾನ್ಸ್ ಅಸೆಂಬಲ್ ಇಯರ್ ಅಲ್ಲೇ ಗೈಸ್ ನಮ್ಮ ಏನ ಮೆಗ್ದಿ ನಿಶ್ಮಿತಾ ಅಲ್ಲಿ ನಮ್ಮ ಜೋಕುಲೆಗಲ್ಲಿ ಕ್ಲಿಪ್ಸ್ ಏನು ಅನ್ಪಿನ ಕ್ಲಿಪ್ ಅನ್ಪಿನದ ಅಲ್ಲಿ ಕ್ಲಿಪ್ ಗೆತ್ತು ಕೊಡ್ತಾರಲ್ಲಿ ಬೆಂಗಳೂರು ಹೊಡೆದು ಎಂಚ ತಗೊಂಡಲ್ಲಿ ಇರ್ತಲ್ಲಿ ಆರು ಅಯ್ಯ ನೀನು ಮರತೆ ಶಾಕಿಂಗ್ ಇಡ್ತು ಒಂದಿಲ್ಲ ಅದು ಚೀ ಮುಟ್ಟುಕೊಂಡ್ರೆ ಚೀ ಬೇರೆ ಪೂರ ಅಂದೆ ಮಗನ ಬೇಲದಲ್ಲಿ ಗಾಯ್ಸ್ ಮಗನ ಬೇಲದಲ್ಲಿ ಮುಟ್ಟದ ಸ್ಟ್ಯಾಂಡ್ ಅವಳು ಮುಟ್ಟಬಾಡಿಯಾ ಪೋಯ್ ಟಾಟ ಬೈ ನಾಯಿ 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 ರಕ ಮುಟ್ಟಬಾಡ್ಲೆ ಮಗ ಕೈ ಬಾಡ್ಲೆ ಮಗ ಅಲ್ಲ ನೀ ಧನು ಮಾಮ ಆಗಲೇ ರೇಂಗ್ ಕೊಡ್ಬಾಡೊಂದು பாடல பாடல பங்கடா ஐயே எங்களை கியூட்டி பையா ஐயே எங்களை கியூட்டி பையா ஆறு யோத்து பொல்லாத்தினியா மாமி thank you அகல மாமி ಎಸ್ ಸಾಣದ ಮಂಡೆ ಒಂದು ಐಕೆ ಬಟನ್ ಬಾಡಗ ಐತ ಒಂದಿಜ್ಜಿ ಲಗಾಡಿ ಬೋತನು ಇಡಲೆ ಪಾಡ್ವೇತ ನೀವು ಪಾಡ್ವೇಡಿಲ್ಲ ಐದು ಉಲೈಡ್ ಒಂದು ಟವಲ್ ಕಂಡ ಜಾದು ಜಾದು ಕೀಗಂದನ ಗಾಡಿದ ಓಕೆ ಗಾಯ್ಸ್ ತಿಂಗುತ್ತೆ ಬಿದಾಡಿಯಾ ಚಲೋ ఉందేనా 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 ಆಪಲ್ ಉಂದು ಒಂದೇ ಆಪಲ್ ಆಪಲ್ ಉಂದು ಅವು ಸ್ಟಾರ್ ఉందేనా
ಉಂದೇನ ಉಂದೇನ ಮಿನ್ನಿ ಉಂದೇನ ಅಮ್ಮ ಅವೇನು ಮಿತ್ತದೇನ ವೆರಿ ಗುಡ್ ಉಂದೇನ എന്നത് ಉಂದೇನ ಉಂದು ಅಲ್ಲೇ ಉಂದು ಉಂದು ಟೊಮೆಟೊ ಟೊಮೆಟೊ ಉಂದು ಉಂದು ಫ್ಲವರ್ ಪೂ ರೋಸ್ ಪೂ ಕೊಡಿ ಮತ್ತೆ ನಿಂಗಲ್ಲ ಒಂದಿನ ಒಂದು ಒಂದಿನ ಮಮ್ಮಿ ಅಲ್ಲೇ ಒಂದು ಮಮ್ಮಿ ಪೆಂಗ್ವಿನಿಗೆ ಮಾರ್ಲಿ ಎ ಫಾರ್ ಆಯು ಆಯ್ ಬಲ್ಲೆ ಅಲ್ಲೇ ಗೈಸ್ ನಮ್ಮ ಧನು ಮಾಮನ ಬಿಡ್ರೆ ಬೆತ್ತಿರಲಿ ಧನು ಮಾಮನ ಬಿಡ್ರೆ 2 ಜನ ಟಾಡಾಲ್ಬಿಲೆ ಹಿಂಗೆಲ್ಲ ಕ್ರಿಸ್ ಮಾಮಗೆ ಕಿಸ್ ಕೊರ್ಲಿ ಅಪ್ಪ ಕ್ರಿಸ್ ಮಾಮ ಕಿಸಿಗೊರ್ಲಿ ಕಿಸಿ ಅರೆ ಹೆಂಗತ್ ಬಾಯ್ ಏತಾಂಡೆ ಅಂದ ಅಲ್ಲಿಗೆ ಅಂಚ ಮರೆಯ ಶಕ್ತಿ ಜಾಸ್ತಿ ಅಲ್ಲಿ ಅಲ್ಲೇ ಗಾಯಸ ಮಾಡೆಲ್ ಬೇದಿರಿ ಮಾಡೆಲ್ ಶೂಟಿಂಗ್ అవుతుండాలి అలాగే మరాని చేయబడి చూడందులో నేను షూట్ మళ్ళీ ప్లాన్ ఆని మళ్ళీ లెక్క అని చెప్తే బర్స్ అవుతుంది ఎంగన బర్స్ ఎంగన షూటింగ్ అవుతుంది ತುಲೆ ಗಾಯ್ಸ್ ಏತು ಪುರ ಬಂಗ ಕಣ್ಣನಾಗಿ ಏತು ಪುರ ಬಂಗಾರ ತುಲೆ ಗಾಯ್ಸ್ ಅಂಡ್ ಗಾಯ್ಸ್ ನಮ್ಮ ಮಾಡೆಲ್ ನನ್ನ ಭಾರತಗೆ ಬೋಡಿಗೆ ಪೋಯ್ ಪೋ ಒಂದು ಆಯ್ತು ಗಾಯ್ಸ್ ಇನ್ನು ಮುಗಿಯೋಜಿ ವಿಡಿಯೋ ಶೂಟು ಅಲೆ ಗಾಯ್ಸ್ ನಮ್ಮ ಬೆಂಗಳೂರು ಬಾರಿ ಜ್ಯೂಸ್ ಬರ್ದ ಅಭ್ಯಾಸ ಆತನಿಗೆ ಅಂಚೈತೆ ನಮಕ್ ರಾಗಿ ಜ್ಯೂಸ್ ವಾವ್ ಪತಂಗಿ ಜ್ಯೂಸ್ ವಿಸ್ಕಿ ಗ್ಲಾಸ್ ಬಾರ್ದು ಕೊಡ್ತೀನಿ ಗಾಯ್ಸ್ ತುಲೆ ವಾವ್ ಅப்புறமெಲ್ಲ ಅಮಲಾವು ಬೆಲ್ಲ ಮಾತ್ರ ಸೀಂಟದು ಬಾರ್ದಿರ್ ಗಾಯ್ಸ್ ಸೊ ಗಾಯ್ಸ್ ಇದಕ್ಕೆ ಅಮ್ಮ ಬಂತೀರಿ ಗಾಯ್ಸ್ ಹಾಯ್ ಗಾಯ್ಸ್ ಇನ್ನைக்கு ಗೀತೆ ಮಾತಾನ ಹಾಯ್ ಗಾಯ್ಸ್ ಬರ್ಲೆ ಬರ್ಲೆ ಜಾ ಹಾಯ್ ಗಾಯ್ಸ್ ಹಾಯ್ ಗಾಯ್ಸ್ ಬರ್ಸಮ್ಮ ಇದಕ್ಕೆ ಗೀತೆ ಸೊ ಗಾಯ್ಸ್ ಇದಕ್ಕೆ ಗೀತೆ ಸೊ ಗಾಯ್ಸ್ ಇನ್ನಿಗೀತೆ ಈ ಲಾಗ್ ಇಡೆಗೆ ಎಂಡ್ ಮಲ್ಪುವ ನನ್ನ ಸಿಕ್ಕಗ ನನ್ನ ನೆಕ್ಸ್ಟ್ ಲಾಗ್ ಅಂಟಿಲ್ ದೆನ್ ಅಂಟಿಲ್ ದೆನ್ ಟಾಟಾ ಬಾಯ್ ಟೇಕ್ ಕೇರ್ ಅಪ್ಪ ಟಾಟಾ ಅಲ್ಬ್ಲೆ ಓಕೆ ಓಕೆ ಗೈಸ್ ನಾನು ಸಿಗ್ತೀನಿ ನಮ್ಮ ನೆಕ್ಸ್ಟ್ ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬಾಯ್ ಟೇಕ್ ಕೇರ್